guys, welcome my YouTube channel. So ಯಾನಿತ್ತೆ ದೂರ ಬಿದ್ದಾಡ್ನೆ ಬಾರ್ಲ ಇತ್ತೆ ಒಂದು 14:30 ಆಗ್ತದೆ ಬೈ ಮಧ್ಯಾಹ್ನದ 14:30 ಆಗ್ತದೆ. ಸೊ ಯಾನಿತ್ತೆ ಎಂಕ ಸ್ಕೂಲ್ ಡೇ ಪೋಂದಿಲ್ಲ ಮಸ್ತ್ ದಿನದ್ದು ಬೊಕ್ಕತ್ ಪೋಂದಿಲ್ಲ ಅಂತ ಸಾರಿ ದಿನದ್ದು ಮಸ್ತ್ ವರ್ಷದ್ದು ಬೊಕ್ಕತ್ ಒಂಜಿ 4 ವರ್ಷ ಕರಿಂದ ಸೆಕೆಂಡ್ PUದ ಟೈಮ್ ಇಡು ಸ್ಕೂಲ್ ಡೇ ಪೋಲ್ತಾ ಇದು ಬೊಕ್ಕ ಪೋತಿರ್ಸಿ ಆಂಡು 2 ವರ್ಷ ಆಂಡು ಇತ್ತಂಚ ಏನೂರ ಸ್ಕೂಲ್ ಡೇಗೆ ಪೋಯಿಂದು ನಾನು ಪಿದ್ದಾಡ್ದೆ. ಓಕೆ ನಾನು ಫಸ್ಟ್ ಪಿದ್ದಾಡ್ದು ಬೊಕ್ಕ ಒಂದು ದಾದಪುರ ಏತು ವೀಡಿಯೋ ಮಾಡ್ತಾರೆ ಆಪು ಆತು ವೀಡಿಯೋ ಏನು ಮಾಡಿ ಫಸ್ಟ್ ನಾನು ಎಂಚ ರೆಡಿ ಆಗ್ತೇನೆ ತೋರಿಸ್ಕೊಳ್ತಾರೆ. ನಾನು ಫೇಸ್ ಕ್ರೀಮ್ ಹೂಲ ಯೂಸ್ ಮಲ್ಪುನಿ. ನಾನು ಪಾಂಡ್ಸ್ ಪೌಡರ್ ಐಲೈನರ್ ಬೊಕ್ಕ ಲಿಪ್ಸ್ಟಿಕ್ ಆತೆ ಯೂಸ್ ಮಲ್ಪುನಿ. ದಯಪಂಡ ಅವೇನು ಯೂಸ್ ಮಲ್ತುಂಡನೆ ನಮಗೆ ಪಿಂಪಲ್ಸ್ ಜಾಸ್ತಿ ಊರ್ನಿ ದಯಪಂಡ ಇತ್ತೆ ನಮ್ಮ ಕ್ರೀಮ್ ಯೂಸ್ ಮಲ್ಪ ಅಂದೆ. ಆ್ಯಂಡ್ ನೆಕ್ಸ್ಟ್ ನಮ್ಮ ಅವೇನು ಇತ್ತೆ ಫಂಕ್ಷನ್ ಪೂರ ಪೋದು ಬರ್ತದೆ ನಮ್ಮ ಉಂಡತೆ ಫೇಸ್ನು ವಾಶ್ ಮಲ್ಪುಡ್ನು ನೈಟ್ ಅವಡತ್ತಂಡ ವಾ ಟೈಮ್ ಇಡೆ ಅವಡು ಇಲ್ಲ ಬರ್ತದೆ ಫೇಸ್ ವಾಶ್ ಮಲ್ಪುಡು ಡಿಜ್ಜಿಂಡ ಅವು ಪಿಂಪಲ್ಸ್ ಆಪುಂಡು. ಸ್ಟ್ಯಾನು ಪಾಂಡ್ಸ್ ಪೌಡರ್ ಆಡು ಐದು ಬೊಕ್ಕ ಬೇತ ಹೂಲ ಕಾಂಪ್ಯಾಕ್ಟ್ ಅವು ಬೊಕ್ಕ ಕ್ರೀಮ್ ಹೂಲ ಪಾಡು ಜನ್ ಪೌಡರ್ ಮಾತ್ರ ಪಾಡುನಿ ಬೊಕ್ಕ ನೆಕ್ಸ್ಟ್ ಐಲೈನರ್ ಪಾಡು ನಾನು ಡಸ್ಲಾದ ರೆಡ್ ಉಂಡು ಏನಾದ ರೆಡ್ ಉಂಡು ಒಂಜಿಂದು ಪಾಡು ನಾನು ಐಲೈನರ್ ಬೊಕ್ಕ ಒಂಜಿ ವಾಟರ್ ಪ್ರೂಫ್ ಪಾಡು. ಟೈಮ್ 1 ಗಂಟೆ ಅಂಡು ಇತ್ತೆ ಪಿದ್ದಾಡ್ದು ಅವಳು ತಿಕ್ಕುವೆ ಬಾಯ್. ಯಾನಿತ್ತೆ ಎನ್ನ ಸ್ಕೂಲಿಗೆ ರೀಚ್ ಆಯೆ ಎನ್ನ ಸ್ಕೂಲಿಗೆ ಬಸ್ ಇಟ್ಟೊಂಜಿ 10 ನಿಮಿಷದ ಜರ್ನಿ ಆತೆ. ಇತ್ತೆ ರೀಚ್ ಆತೆ ಸಭಾ ಕಾರ್ಯಕ್ರಮ ಪೂರ ಆವಂತುಂಡು ಜೋಕ್ಲ ಪೂರ ಡ್ಯಾನ್ಸ್ ಪೂರ 4 ಗಂಟೆಗೆ ಇತ್ತು. ನಾನು 1 ಗಂಟೆಗೆ ಪೋದು ಕುಲೊಂದೆ ಅಂಚೆ ಬೊಕ್ಕ ದುಂಬುದ ಮ್ಯಾಮ್ ನಕ್ಲು ಪೂರ ತಿಕ್ಕೇರು ಅಕ್ಲೆಡ ಪೂರ ಪಾತೇರಿಯೆ ದುಂಬುದ ಪೂರ ಫ್ರೆಂಡ್ಸ್ ನಕ್ಲು ತಿಕ್ಕೇರು ಮಸ್ತ್ ಮೆಮೊರೀಸ್ ಶೇರ್ ಮಲ್ತ. ಆ್ಯಂಡ್ ಬೊಕ್ಕ ಮ್ಯಾಮ್ ನಕ್ಲು ಪೂರ ಎಂಕ್ಲೆಡ ಬರ್ತದೆ ಪಂಡ ಎಂಕ್ಲು ಪೋದು ಮ್ಯಾಮ್ಡ ಪಾತೇರ್ನಾಗ ಅಕ್ಲು ದುಂಬು ಎಂಚ ಪಾತೇರು ಅಂತಾರ ಅಂಚೆನೆ ಪಾತೇರು ಅಂತೀರು ಎಂಗೆ ಮಸ್ತ್ ಖುಷಿ ಅಂಡ್ ಕೆಲವು ಮ್ಯಾಮ್ ನಕ್ಲು ಏನಾಡ ಮಸ್ತ್ ಕ್ಲೋಸ್ಡ್ ಪಾತೇರಿ ಅವು ನನ್ನಡ ಖುಷಿ ಅಂಡ್ ಎಂಕ್ ಅಂಚ ದುಂಬುದ ಲಕ್ಕ ಇತ್ತೆ ಎಂಕ್ಲೆಗ್ ಅವು ದಾದ ಪನ್ಪೇರು ದುಂಬುದ ಮೆಮೊರೀಸ್ ಇತ್ತೆ ಅವು ಒಂದಿಜ್ಜಿ ದಯಪಂಡ ಅಲ್ಪದ ಇತ್ತೆನೇದು ದಾದ ಪನ್ಪೇರು ವಾತಾವರಣ ಫುಲ್ಲು ಚೇಂಜ್ ಆತುಂಡು ಮಸ್ತ್ ಫೀಲ್ ಆವಂತುಂಡು ದುಂಬು ಇಂಚ ಪೂರ ಇತ್ತಂಡ ಅತ್ತ ಇಂಚ ಪೂರ ನಮ್ಮ ಸ್ಕೂಲ್ ಡೇ ಮಲ್ತೊಂತೇರು ಅಂಚೆಂಚ ನೈಟ್ ಪೂರ ಒಂಜಿ 11 ಗಂಟೆ 10 ಗಂಟೆ ಮುಟ್ಟಲ ಪ್ರೋಗ್ರಾಮ್ ಪೂರ ಆವಂತುಂಡು ಅಂಡ್ ಇತ್ತೆ ಉಂಡತ 6 ಗಂಟೆ ಅನಗನೆ ಪ್ರೋಗ್ರಾಮ್ ಮುಗಿಯುಂಡು ಬೊಕ್ಕ ದುಂಬು ಹೈಸ್ಕೂಲ್ ಪ್ರೈಮರಿ ಒಟ್ಟಿಗೆ ಸ್ಕೂಲ್ ಡೇ ಆವಂತುಂಡು ಅಂಡ್ ಎತ್ತೆ ಹೈಸ್ಕೂಲ್ದ ಸ್ಕೂಲ್ ಡೇ ಆಪುಜಿ ಮಲ್ಪುಜರು ಒಟ್ಟಿಗೆ ಪ್ರೈಮರಿಡ ಮಾತ್ರ ಸ್ಕೂಲ್ ಡೇ ಆಪುನಿ ಅವು ಮಾತ್ರ ನಮಗೆ ಅವು ಪೂರ ಮಿಸ್ ಆವಂತುಂಡು ದುಂಬು ಪೂರ ಮಾತೆಲ್ಲ ಸೇರ್ದು ಸ್ಕೂಲ್ ಡೇ ಮಲ್ಪುನಾಗ ಆಯ್ತ ಖುಷಿಯೇ ಬೇತು ಒಂಜಿ ಪ್ರಾಕ್ಟೀಸ್ ಮಲ್ಪುನ ಅಂಡ್ ಹೂಲ ಅಂಡಲ್ಲ ಖುಷಿ ಆವಂತುಂಡು ನಮಗೆ ಒಂಜಿ ವಾರ ಒಂಜರೆ ವಾರ ಒಂಜಿ 2 ವಾರ ಅಂಚ ಪೂರ ಇಂಕ್ಲೆಗ್ ಟೈಮ್ ಕೊರಂತೇರು ಪ್ರಾಕ್ಟೀಸಿಗೆ ಮಸ್ತ್ ಪ್ರಿಪರೇಷನ್ ಪೂರ ಮಲ್ತೊಂತ ಒಂಜಿ ದಿನ ತಕ್ಷಣತ್ತ ಪೂರ ಒಂದುವೇ ಬೇತ ಒಂಜಿ ಖುಷಿಯೇ ಬೇತೆ ಅಂಡ್ ಅವೇಂದು ಮೆಮೊರೀಸ್ ದಂದು ಇತ್ತೆ ಇಜ್ಜವಳು ಫುಲ್ಲು ಚೇಂಜಸ್ ಪಂಡ ಫುಲ್ಲು ಅಲಕ್ಕ ಚೇಂಜ್ ಆತುಂಡು. ಪ್ರಥಮ ಸ್ಥಾನವನ್ನು ಗಳಿಸಿ ಜಿಲ್ಲಾ ಮಟ್ಟಕ್ಕೆ ಆಯ್ಕೆಯಾಗಿ ಜಿಲ್ಲಾ ಮಟ್ಟದಲ್ಲಿ ಪ್ರಥಮ ಸ್ಥಾನ ಗಳಿಸಿ ರಾಜ್ಯ ಮಟ್ಟಕ್ಕೆ ಆಯ್ಕೆಯಾದ ನಮ್ಮ ನೆಚ್ಚಿನ ಗೋಪಾಲ್ ಸರ್ ಇವರು ವೇದಿಕೆಗೆ ಬಂದು ನಮ್ಮ ಅಧ್ಯಕ್ಷರ ಕೈಯಿಂದ
ನನ್ನಿಂದಾದಷ್ಟು ಪ್ರಾಮಾಣಿಕತೆಯಿಂದ ಕೆಲಸವನ್ನು ನಿರ್ವಹಿಸಿದ್ದೇನೆ. ಸಾರಿ ಫ್ರೆಂಡ್ಸ್, ಆಯ್ತಾ ಸಾಂಗ್ ಪಾಡ್ರ ಆಪುಜಿ ಬಿಕಾಸ್ ಪಾಂಡ ಕಾಪಿರೈಟ್ ಕ್ಲೈಮ್ ಬರ್ಪುನು ಐಕೆ ನಾವು ಸಾಂಗ್ ಪಾಡ್ದಿಜಿ. ಎಂಕ್ಲೆ ಜೋರು ಬಡ ಉಂಟುಂಡು ಅಂಚ ಬೊಕ ಡ್ಯಾನ್ಸ್ ಅಂತಿನ ನಡು ಟೆಂಕ್ಲು ಬತ್ತದ ಅವಳು ಚರ್ಂಬುರಿ ಬೊಕ್ಕ ಕುಕ್ಕುದ ಮಸಾಲೆ ಪೂರ ಚಿಲ್ಲಿ ಪೂರ ಪಾರ್ದಿನ ಅವು ಪೂರ ತಿಂದು ಮತ್ತೆ ರಿಟರ್ನ್ ಬರೋದಿಲ್ಲ. ಬಲೆ ಬಲೆ ನಿಗಲ್ದರೆ ಎಂಕ್ಲ ಕಿಂದಾಂಡು ಮತ್ತೆ ಡ್ಯಾನ್ಸ್ ತಯಾರಿ ನಮ್ಮ ಜಿಲ್ಲೆಗೆ ರಾಜ್ಯಕ್ಕೆ ಕೀರ್ತಿಯನ್ನು ತರಲಿ, ನಮ್ಮ ಶಾಲೆಗೆ ಕೀರ್ತಿಯನ್ನು ತರಲಿ ಅಂತ ಹೇಳ್ಕೊಂಡು ಅವರಿಗೆ ಎಲ್ಲರ ಪರವಾಗಿ ತುಂಬ ಹೃದಯದ ಹಾರೈಸ್ತಾ ಇದ್ದೇನೆ. ಹಾಗೆ ಅವರೊಟ್ಟಿಗೆ ರಶ್ಮಿ ಕೈಕಂಬ ದಯವಿಟ್ಟು ವೇದಿಕೆ ಬರಬೇಕು. ಕುಮಾರಿ ರಶ್ಮಿ ಕೈಕಂಬ ಇವರು ಉಂದಾದಿತ್ತು ನನ್ನ ಇನ್ನಿತ ವಿಡಿಯೋ ಇತ್ತ ಯಾನು ಇತ್ತ 6:45 ಆಂಡ್ ಯಾನು ಇತ್ತೆ ಇಲ್ಲಾಗ ರೀಚ್ ಆಯ್ನಿ ಮಾತ್ರ ಮಸ್ತ್ ವೀಡಿಯೋ ಮಲ್ಪರ ಇಜ್ಜಿ ಮಸ್ತ್ ಪಾತ್ರೆನ ಬರೀತಾನೆ ಎನ್ನ ದುಂಬುಡ ಫ್ರೆಂಡ್ ಮಕ್ಕಳೊಟ್ಟಿಗೆ ಅಂಚ ಅದು ವೀಡಿಯೋ ಮಲ್ಪರೆ ಅಷ್ಟು ಆತ ಇಜ್ಜಿ ಬೊಕ್ಕ ಅಕ್ಲೆಗ್ ಕಂಫರ್ಟೇಬಲ್ ಇತ್ತಿಜ್ಜಿ ಎನ್ನೊಟ್ಟಿಗೆ ವ್ಲಾಗ್ ಮಲ್ಪರೆ ಅಂಚದು ಏನಲ್ಲ ವೀಡಿಯೋ ಪಾಡ್ದಿಜ್ಜಿ ನಾನು ಅಂಚ ಎನ್ನ ಕೈಟಿ ತಕೊಂಡು ಆತ ವೀಡಿಯೋ ಮಲ್ ಇಕ್ಲಿಗೆ ಇಷ್ಟ ಆದಿತ್ತು ನಾವು ಪಂದಿ ಎನ್ನುವ ಯಾನು ಇಕ್ಲಿಗೆ ಇಷ್ಟ ಆದಿತ್ತಿಂದ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಕಮೆಂಟ್ ಮಾಡ್ಕೊಂಡು ಬದಕೊಚ್ಚಿ ಆಯ್ನಾತು ಜಾಸ್ತಿ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೀಸ್ ಲೈಕ್ ಮಾಡ್ಲೇ ಬಾಯ್.